Quédate cerca de mí. मुझको बाहों में तुम घेरो, समझी ना सेन्योरिता, चाहत के दो पल भी मिल पाए, दुनिया में ये भी कम है क्या, दो पल को तो आओ हो जाए, भूले हम होता हम है क्या, सेनोरिता सुनो सुनो सेनोरिता कहते हैं हम क्या। Jamás podré interpretar el sentido de las palabras que me dedicas, pero el calor de tu mirar me hace sentir como la más bella señorita. ಎನ್ನ ತುಳುನಾಡು ಬಂದುಲೆ ನಿಕಲೆಗ್ ಸೊಲ್ಮೇಲು ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ಭಾನುಮತಿ ಶೆಟ್ಟಿ ಮಲ್ಪುನ ಇನಿ ಯಾನು ಪತೊಂದು ಪೋಯ್ದೆ. ಇನಿ ತುಳುನಾಡ ರೆಸಿಪಿ ಅತ್ ಅಂಡ ಪೂರ ಒಂತೆ ಸಾಮಾನು ಪೂರ ಅಲ್ಬಲ ತಿಕ್ಕೊಂಡು ಒಲ್ಬಲ ತಿಕ್ಕೊಂಡು ಒಟ್ಟು ತೂದು ಮಲ್ಪುಗ ನಿಕುಲ್ಲ ಅವೇನು ಮಲ್ಪಲೆ ಲಾಯ್ಕ ಆಪುಂಡು. ಈ ಜವಳಿರುಂಡತ ಅಗಲಿಗೆ ಮಸ್ತ್ ಖುಷಿ. ನೆಟ್ಟು ಪೂರ ಸತ್ವ ಇತ್ತ ಪೂರ ಉಂಡು, ಏತು ಸತ್ವ ಒಂದೇ ಬೋಡ ಜೀವಾಗ ಅವು ಪೂರ ಉಂಡು. ನಿಕ್ಕೆ ತುಲೆ ಯಾನಿತ್ತೆ ಎಂಜಿನ ಪೂರಕ್ಕೆ ತೊಂದರೆ ಬಂದ್ಪೇನೆ. ಒಂದು ಒಂಜಿ 4 ಬಟಾಟೆ, 4 ಬಟಾಟೆ ಯಾವ ಬೇಯ್ಪಾದು ತುಂಡು ಬಂತೆ. ಒಂದು ನಮ್ಮ ಒಂದು ಬಟಾಣಿ, ಒಂದು ಕ್ಯಾರೆಟ್, ಒಂದು ಕೆಲವು ಮಾತ ಪಣ್ಣ ಹೈಟ್ ಒಂದುಲ ಉಂಡು, ಎಂಚಿನ ಗೊತ್ತುಂಡೆ ಜೋಳದ ಒಂದುಲ ಉಂಡು, ಪನ್ಪೆರತ್ತ ನಿಕುಲು ಪೂರ ಇಂಗ್ಲೀಷ್ ಬೇಬಿ ಕಾರ್ನ್ ಪನ್ ಅಂದ್ ಆ ಪೂರ ಉಂಡು. ನಿಕುಲು ಪಜ್ಜಿ ಪಜ್ಜಿ ಕ್ಯಾರೆಟ್ ಬೊಕ್ಕ ಒಂದು ಪೂರ ಪಾಡೊಲಿ ಅಂಚದಾಲಿಜ್ಜಿ ಒಂದುಲ ಉಂಡು, ಕಾಲಿಫ್ಲವರ್ಲ ಉಂಡು, ನಮ್ಮ ಹೂಕೋಸು ಪೂಕೋಸು ಮರಡು ಪನೊಂದಿತ್ತ ಪೂಕೋಸು ಅವುಲ ಉಂಡು. ಒಂದು ಬೀಟ್ರೂಟ್ ಯಾನ್ ಉನೇನು ಒಂದು ತಾರಾಯಿ ಪಿರೆ ಉಂಡತ ಅಂಚೆ ಪಿರೆದ ತುಲೆ ಎಂಚ ಮುಲ್ಪ ಬೀಟ್ರೂಟ್ ಉಂಡತ. ಈ ಉನೇತ ಮಾಸ ಮೀನು ಮಾಸ ತಿನ್ನಂದಿನಕುಲು ಉಂಡತ. ಈ ಬೀಟ್ರೂಟಿಗೆ ಒಂದು ಎಡ್ಡೆಗೆ ಜೀವೋ ಹಾಂಗಂತ ಅವಲ ಪನ್ಪೇರು ಪಕ್ಕ ನಮ್ಮ ಗುಜ್ಜೆ ಅವು ಅವಲ ಎಡ್ಡೆ ಅಂಚೆ ಪೂರ ಒಂದಿತ್ತೆ ಅವು ಅಡಿಗಾಂಡು ಐದು ಬೊಕ್ಕ ಒಂಜಿ 500 ಗ್ರಾಮ ಚೀಸ್ಗೆ ತಂದೆ. ನಿಕಲಿ ಅಲ್ಪಲ ತಿಕ್ಕೊಂಡತ ಒಂದು ಪೂರ ಅಮೂಲ್ ಚೀಸ್ ತುಲೆ ಚೀಸ್ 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 ಏನ ತೆಲಿಕೆ ಚೀಸ್ ಉಂಡು ಅಂಚ ಅಂದ್ ಬೊಕ್ಕ ಐಕ್ ಒಂಜಿ 300 ಗ್ರಾಮ ನೂಡಲು ಉನ್ನೇಜಿನ ಗೊತ್ತುಂಡ ಪನ್ಪೇರತ ಸಾವಯವ ನೂಡಲ್ ಅಂದ ಸಾವಯವ ನೂಡಲ್ ಪಂಡ ಉಂದೇದು ಒಂದು ಲಾಂಚಿನ ನಿಕುಲು ಪೂರ ಊರುಡು ಇತ್ತಿನ ಕಾಯಿ ಕಾಯಿ ಪುನಿಗೆ ತೊಂದು ಮಲ್ಪುಲೆ ನಮ್ಮ ತೋಟೋಡು ತಿಕ್ಕುನ ನಮ್ಮ ಊರುಡು ತಿಕ್ಕುನ ತುಳುನಾಡುದ ಕಾಯಿ ಕಾಜಿ ಪುಂಡೆ ತೊಂದು ಮಲ್ಪುಲೆ ಐಕ್ ಪನ್ಪಿನ ಇತ್ತೆ ತುಲೆ ಒಂದೇಟು ಒಂಜಿ ನೀರುಳ್ಳಿ ತುಂಡು ಮಲ್ತದ ತುಲೆ ಒಂದಿಗೆ ತೊಂದೆ ನೀರುಳ್ಳಿ ಬೊಕ್ಕ ಯಾನು ಬೊಕ್ಕ ಒಂಜಿ ಚಮಚ ಗರಂ ಮಸಾಲೆ, ಗರಂ ಮಸಾಲೆ ಮಂಜೋಲು ಮಂಜೋಲು ಬೊಕ್ಕ ಒಂಜಿ ಚಮಚ ಮುಂಚಿದ ಪೊಡಿ, ಒಂಜಿ ಚಮಚ ಉಪ್ಪು, ಬೊಕ್ಕ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಗೆತೊಂದೆ. ಈಗಲೂ ಇಂಚೆನೆ ತುಂಡು ಮಲ್ತಲ ಪಾಡೊಲಿ ಎಡ್ಡೆ ಎಡ್ಡೆ ಇಲ್ಲ ಬೊಕ್ಕ ಒಂತೆ ಎಣ್ಣೆ ಬೋಡು ಕೈಪರೆ. ಹಾಂ ಒಂದು ಪೂರ ಗೆತ್ತೊಂದು ನಮ್ಮ ಎಂಚಿನ ಮಲ್ಪಂದೆ ಮನ್ಪಂಡಿಗೆ ಆಯ್ತ ಪುದರ್ ಯಾರು ತುಳುಡು ದೀಪ ದಿಕ್ಲಿ ಅವು ಬೊಕ್ಕ ಬಂದ್ರೆ ಇತ್ತೆ ಯಾನ ಒಂದು ಒಂದೆಟ್ಟು ಮಲ್ಪೈನಿ ಅವೇ ಒಂದೇನತ್ತೆ ಬೆಚ್ಚ ಮಲ್ತೆ ಒಂದು ಮಲ್ತೆ ಮ್ಯಾಕ್ಸಿಮಮ್ ಅಂಡ್ ಒಂದೆಟ್ಟು ಒಂಚೂರು ಬೋರ್ಡ್ ಹಾಕೊಂಡು ಮ್ಯಾಕ್ಸಿಮಮ್ ಒಂಜಿ ಪ್ಯಾನ್ ದೇತೊಂದು ನಾನು ಒಂದಿತ್ತೆ ಪ್ಯಾನ್ ದೇತ ಒಂದು ಏನು ಗೊತ್ತುಂಡ ಯಾನ್ ಪಂಡ ಉನ್ನತ್ತು ಯಾನ್ ಉನ್ನತ ನೇಯ್ತ ಡಬ್ಬೆ ಮುಗಿನಾಗ ಆಯ್ತ ಇಂಚ ದೀತೀನಿ ಅವು ಅವು ಕರಗರೆ ಪಂಡದ್ದು ಅವೇ ಆಯ್ತ ಕಲೆನೇ ಆತನಿತ್ತೆ ಹೊಸ ಅಂದ ಇತ್ತೆ ಯಾನು ಎಣ್ಣೆ ಪಾಡುವೆ ತುಲೆ ಎಣ್ಣೆ ಪಾಡುವೆ. ಹೆಚ್ಚಾವಡೆ ಎಣ್ಣೆ ಬೆಚ್ಚಾವಡೆ ಅದಕ್ಕೆ ಪಾತ್ರೆ ನಿಕಲ್ಲ ಒಂದು ಲಾಯಕ್ ಹಾಕೊಂಡು ಮಸ್ತ್ ಲಾಯಕ್ ಹಾಕೊಂಡು ಮುಲ್ಪ ಪೂರ ಒಂದು ಪೋರ್ಕ್ ಉಂಡತ್ತ ಪೋರ್ಕ್ದ ಒಂದು ಕೀಮ ಉಪ್ಪುಂಡು ಆ ಕೀಮದೊಟ್ಟು ಮಲ್ಪೆ ಯಾನ್ ಎಣ್ಣೆ ಒಂದು ಇನಿ ಈ ಮೀನು ಮಾಂಸ ತಿನ್ನಂದಿನಗಲಿಲ್ಲ ಒಂಚೂರು ಮಲ್ಪು ಗಾಪಂದು ಅಂಚ ಯಾನ್ ಒಂದೇನು ಐಕತ್ರ ಒಂದೇನು ತೊಂದೆ ತೊಂದೆ ಒಂದು ಕೀಮದ ಬದಲ್ ಹಾಂ ಆಯ್ತು. ಬೀಟ್ರೂಟ್ ಊರು ತಿಕ್ಕೊಂಡು ಬಟಾಟೆ ಊರು ತಿಕ್ಕೊಂಡು ನಮ್ಮ ಒಂದು ಬೀನ್ಸ್ಲ ಪಾಡೋಲಿ ಬೀನ್ಸ್ಲ ಪಾಡೋಲಿ ಒಂದು ಕ್ಯಾರೆಟ್ ಕೂಡ ಕ್ಯಾರೆಟ್ ಇಂಚ ತುಂಬ ಅವು ಫ್ರೀ ಒಂದು ಫ್ರೀಸರ್ ಕೂಡ ವಿಟಮಿನ್ ಐದಲ್ಲ ಒಂದು ಆಪುಜಿ ಐಕತ್ರ ಹೆಂಗೋರಿ ಹೆಚ್ಚಾದ ಅಂಚ ಕಣಪ್ಪ ಪಣ್ಣ ಒಂಚೂರು ಚೂರು ಗೆರ್ತದೆ ಎಂಗೂರು ರಡ್ಡು ಜನ ಉಪ್ಪುನತ್ತ ಅದು ಅವ್ರದ್ದು ಅಂಚ ಒಂಚೂರು ಚೂರು ತೆಗೆದು ಮಾಡ್ತದೆ ಐದು ನಾನು ಆರು ಎಡ್ಡೆ ಮಾಡ್ತೇವೆ ನಾನು ಏವಲದ ಮಲ್ಪುನು ಅದು ಮಸ್ತ್ ಲಾಯ್ಕ್ ಮಾಡ್ತೇವೆ. ಇನ್ನು ನಾವೇ ಸಾವಯವ ನಮ್ಮ ಸಾವಯವ ಕೃಷಿ ಪನ್ಪೆರತ ತುಳುನಾಡು ಸಾವಯವ ಕೃಷಿ ಮಲ್ಪುಲೆ ನಿಕೊಳ್ಳು ಪಂಡ ನಮ್ಮ ಈ ಒಂದು ಪೂರ ಚಾಂದಿನ ಮಾತ ಕಾಡು ಒಂಜಿ ಇಲ್ಲಡೊಂಜಿ ಹಳ್ಳಿಡ್ತುಲೆ ಒಂಜಿ ಒಂಜಿ ಪೆತ್ತ ಇತ್ತಂಡ ಅಗಲಿಗೆ ಅಗಲ ಜೀವನ ಪೋಪುನಿಗೆ ಅಗಲ ಕಂಡೋಗು ಗೊಬ್ಬರ ಬೋಡ ಬೊಕ್ಕ ಒಂದೇಕ್ ತೂಕು ಎಂಜಿನ ಮನ್ಪಿರೈಕ್ ಪತ್ತ ಬರತ ಆ ಬೆಜೆಂಟ್ ಅಂತ ಎಂಗಳ ಜೋಗುಳು ಪುನಗ ಬೆಜೆಂಟ್ ಬರ್ತವ್ರು ಇತ್ತ ಅಂತಂದು ಆ ಬರ್ತ ಬರ್ತಿದ್ದು ಪೂರ ಹೆಚ್ಚಿನ ಪೂರ ಬರ್ತಂದಿತ್ತ ಅವು ಅವು ನೆನೆಪುಂಡತ ಅವು ಓಕೆ ಇತ್ತುಲೆ ಯಾನ್ ಮುಲ್ಪದ ಅಡಿಲ ಒಟ್ಟುಗು ನಮ್ಮ ಊರ್ದ ಸುದ್ದಿ ಬರ್ತಿರತ್ತ ಅವಳ ಒಂಜಿ ಉಂದೆ ಎಣ್ಣೆ ಕಾಯ್ಡಿತ್ತೆ. ಎಣ್ಣೆ ಕಾಯಿನಾಗ ಯಾನ್ ನೀರುಳ್ಳಿ ಪಾಡುವೆ ನೀರುಳ್ಳಿ ಪಾಡಿಗೆ ಇತ್ತು ನಾನು ಮೊನೆ ತೊಜಿ ತೊಜಿ ಹೊಡ್ಚಾನು ಯಾಟಿಲ್ ಮಾಡ್ತೂಲೇನಿ ನೋಡಿ ಒಂಚೂರು. ಆಮೇಲೆ ಒಂದು ಕೆಂಪು ನೀರುಳ್ಳಿ ಹಾಗೆ ತಿಕ್ಕೊಂಡು ಮುಲ್ಪ ಉರುಳ ತಿಕ್ಕೊಂಡತ್ತ ನೀರುಳ್ಳಿ ಮುಂಚಿನ ಎಡ್ಡೆ ಹಾಕೊಂಡು ಪಡ್ಡ ಬೀಟ್ರೂಟ್ದ ಕಲರ್ಗೆ ಒಂಚೂರು ಪನ್ನೆತ್ತ ಸಾವಯವ ಕೃಷಿ ಮಲ್ಪುಲೆ ಅವು ಇತ್ತೆ ಬಸಾಡ ತೋಲೆ ಒಂಚೂರು ಪಣ ಕಾಯಿ ಕಾಜುಪು ಒಂಜಿ ಚೂರು ಆತು ಮಲ ಮಲ ಉಪ್ಪುಜಿ ಅಂಚಪುರ ಅಂಡ ಐತ ರುಚಿ ಬೇತೇನೆ ಮುಲ್ಪ ಎಂಕಲೆಗ್ ಇಂಚಿನೆಲ್ಲ ತಿಕ್ಕೊಂಡು ಸಾವಯವ ಕೃಷಿ ಮಲ್ದಿನೆಲ್ಲ ತಿಕ್ಕೊಂಡು ಪಂಡ ಐಕ್ ಒಂಚೂರು ಕ್ರಾಯ ಜಾಸ್ತಿ ಆಂಡಲ ಅವು ತಿಂದ ಜೀವಗು ಎಡ್ಡೆ ಪಂಡ ನಮ್ಮ ಕೆಲವು ಸರ್ತಿ ಐಕ್ ಬರೀ ಇಂಚಿನ ಪಾಡುವೆರು ಗೊತ್ತು ಇಚ್ಚತ್ತೆ ಐಕ್ ಹತ್ರ ಈ ಈಟ್ ಪನ್ಪೆರತ ಈಟ್ ಅಂದ ಈಟ್ ಪನ್ಪೆರ ಐಕ್ ಅವು ಪಾಡುವೆರು ಅವು ಎಂಚಿನ ಪಾಡುವೆರು ಪಂದ್ ಗೊತ್ತಾಪುಜಿ ಐಕ್ ಹತ್ರ ಒಂಚೂರು ತೂಕ ನೀರುಳ್ಳಿ ಅಂತೆ ಕಾಯಿ ಹೆಚ್ಚು ಕಾಯಿ ಅವಜಿ ನೀನು ಹೆಚ್ಚು ಒಂದು ಫ್ರೈ ಮಲ್ಪುಜಿಯನ್ನು ಪಂಡ ಪಂಡ ಒಂದೇನು ಇಜಿರ ಕೆಂಪು ಕೆಂಪು ಬರುತ್ತೆ ಮತ್ತು ಹದ ಅಳೆಗೆ ಬೆಚ್ಚ ಬೆಚ್ಚ ಯಾವ ಇತ್ತದಾದ ಮಲ್ಪ ಯಾನು ಒಂದು ನೀರುಳ್ಳಿದ ಸಾರಿ ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿದ ಪೇಸ್ಟ್ ಪಾಡ್ಗ ಒಂದು ಆಯ್ತಾ ಒಂದು ವಾಸನೆ ಪೋಪುನತ ಆಯ್ತು. ಸ್ವಲ್ಪ ಬಾಜನ ಪೂರ ದಿಕ್ಕು ಯಾನತ್ತ ಏತು ಬಾಜನ ಕಡಿಮೆ ಯಾನು ಮಲ್ಪ ಆತ ಇದ್ದೆ ಎಂಗೆಲ್ಲ ಡಿಶ್ ವಾಷರ್ ಎನ್ನ ಮಗಕ್ಕೆ ಕೊಡ್ತುಂಡು ಎನ್ನ ಕಣ್ಣಲ್ಲಿ ಅರೆ ಉಂಡತ ಡಿಶ್ ವಾಷರ್ಡ್ ಉಂಡು ಮಲ್ಪುಡು ಎಂಗ ಬಂಗ ಕೊರ್ಪಿನ ಬಂಡಾರೆ ಮಾರು ಖುಷಿ ಯಾನು ಮಂತೆ ಈಗ ಊರು ಪೋಂಡ ಉಂಡತ ಈಗ ಒಂಜಿ ಡಿಶ್ ವಾಷರ್ ಬೋಡು ಮತ್ತು ಕೆಲಸದಕ್ಕಲು ಪೂರ ದಾದೆ ಒಕ್ಕಡೆ ಜಡ್ಲ ಅನ್ಪೇರು ಎಂಕ ಬಾಯಿ ಬೈಜಿ ಎಂಕನ ಒಂದು ಬೈಜಿ ಎಂಕನ ಅಪ್ಪಣ್ಣು ಬೈಜಿ ಅಂದು ತಾಯಿ ಕಾಪುವರ್ ನಿಕುಲು ಒಂಚೂರು ಚೂರು ಕೆಲಸ ಮಲ್ಪುಲೆ ಪಂಡ ದಾಯ ಬಣ್ಣ ಕೆಲಸ ಏತ್ ಎಡ್ಡೆ ಮಲ್ಪುಂಡು ಆತ ಜೀವ ಗಟ್ಟಿ ಆಪುಂಡು ಅಂದು ಬಗ್ಗುನಾಗ ಬೆರಿಕ್ ಎಡ್ಡೆ ಬಗ್ಗುನಾಗ ಬೆರಿಕೆ ಎಡ್ಡೆ ಕೈ ಕೈ ಅಂಚಿ ಇಂಚಿ ಮಲ್ಪುನಾಗ ಗಟ್ಟಿನಾಗ ಕೈಕಿ ಎಡ್ಡೆ ಅಂದು ಪೂರ ನಾಂಡು ಯಾನಿತ್ತ ಗರಂ ಮಸಾಲ ಪೂರ ಪಾಡು ಒಟ್ಟಿಗೂ ಮುಂಚಿದ ಪುಡಿ ಉಪ್ಪು ಮಂಜುಳದ ಪುಡಿ ಪೂರ ಪಾಡ್ಗ ಒಂದು ಎಂಜಿನ ಗೊತ್ತುಂಡ ಇತ್ತ ಮೂಪುಲ ಅಂಡ ಒಂದು ಪೂರ ಪಾಡು ಚೇರು ಹಾಂ ಎಂಕುಲು ಪಾಡಿಯ ತಾಯಪಂಡ ನಮ್ಮ ಊರ್ದಕ್ಕಡಿ ಮತ್ತೊಂದಿಲ್ಲ ನಾಯಕ ಹತ್ರ ನಮಕ್ ಎಂಚಿನ ಅಂಡಲ್ಲ ನಮಕೊಂಜಿ ಊರ್ದ ಒಂಚೂರು ರುಚಿ ಇತ್ತಂಡ ಎಡ್ಡೆ ತುಲೆ ಕುಟು ದೀಪೇತ ಒಂದು ಎಡ್ಡೆ ಮುಂಚಿ ಪಾಡಿಯ ಇತ್ತ ಒಂದು ಪೂರ ಹೆಚ್ಚು ಕಾಯರಿಜ್ಜಿ ಒಂಚೂರು ಅಂಚಿ ಇಂಚಿ ಮಂದು ದಿಪ್ಪುಡು ಒಂದು ಪೂರ ಪಾಡಿಯನ ತುಲೆ ಬಟಾಟೆ ಪಾಡಿಯ ಒಂಚೂರು ಪಂಡ ಎಣ್ಣೆದ ಪಸೆ ಉಂಡಾತ ಆಯ್ತು ಒಂಚೂರು ಮಸಾಲೆ ನಮ್ಮ ಎಂಜಿನ ಅಂತಾರತ ಎಂಜಿನ ಪಾಡ್ದೆ ಏನು ಗರಂ ಮಸಾಲೆ ಪಾಡ್ದೆ ಮುಂಚಿದ ಪೊಡಿ ಪಾಡ್ದೆ ಮಂಜೋಲು ಪಾಡ್ದೆ ಶುಂಠಿದ ಶುಂಠಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿದ ಅವು ಎಂಜಿನ ಅಂತಾರೆ ಪೇಸ್ಟ್ ಪಂಡ ನಮ್ಮ ಚಟ್ನಿ ಆತ ಅಂಜನೆ ಯಾರು ಮಂತ ದೀಪವೇನು ಅಂತ ಅವು ಪೂರ ಪಾಡ್ದೆ ಬೊಕ ಒಂಚೂರು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದೆ ಶುರುಟಿ ಎಂಜಿನ ಪಾಡ್ದೆ ನೀರುಳ್ಳಿ ಹಾಂ ಇತ್ತೆ ಅಂದಾದ ಪಾಡುವೆ ತೂಲೆ ನೆತ್ತ ಕಲರ್ ತೂಲೆ ಬಟಾಟೆಗ್ಲ ನೆತ್ತ ಬಣ್ಣ ಆಂಡ್ ಪೂರ ಯಾ ಇತ್ತೆ ಅಂಚನಿಕಲಿಗೆ ಅಂದಾಟ ಮಾಡ್ತಾರೆ ತೂಲೆ ಒಂದು ನೂಡುಲು ಬೇಯ್ಪದಿನ 300 ಗ್ರಾಮ್ ಉಂಡು ಪಂಡತೇನ ಸಾವಯವ ನೂಡುಲು ಒಂದು ಜೋಕ್ಲೆಗ್ ಚೀತ ನೇಪಲ ಜೋಕ್ಲೆಗ್ ಅಂತ ಕಡಿಮೆ ಮಲ್ಪ ಐಕ್ಯತ್ರ ನಾನೇನೆ ಇನ್ನೊಂಜಿ ಜೋಕ್ಲೆಗ್ ಅತಿಲ್ ಮಲ್ತು ತೋಜಾಗ ಪಂದು ಜವಣೆರೆ ಒಂದು ನಿಕಲೆಗ್ ಪಿದ ಇಡ್ಲ ಮಲ್ಪುಲೆ ಒರಿ ಒರಿ ಉಪ್ಪರ ತನಿಕುಲು ಹಾಂ ಇನ್ನೂ ಪಾಡ್ಬೇಡ ಒಂಜಿ ಬಲ್ದುಂಡು ಇಂಚಿ ಒಂದು ಎರಡು ಬಲ್ದುಂಡು ಯಾ ಕೊತ್ತಂಬರಿ ಸೊಪ್ಪು ಪಾಡ್ದನ ಚೂರು ಪಾಡು ಬೊಕ್ಕ ಪಾಡ್ದ ಪೂರ ಆಯ್ ಬೊಕ್ಕ ಉಂಡತ ಫೋಟೋ ಬಿಡ್ತದೆ ತುಲೆ ಬೆಚ್ಚಯ್ಯ ಒಂದು ಮತ್ತೆ ಕೈ ಪಾಡ್ನದೆ ಹಾಂ ಹಾಂ ಒಂದು ತೊಂದೆ ಒಂದು ಇಂಚಿನ ಎಲ್ಲೆಲ್ಲ ಅವು ನಿಗ್ಲೆ ಒಂತ ಮಲ್ತಡ ಎಲ್ಲಿ ಅವು ಇತ್ತು ಅಂತ ಹದ ಮಲ್ತ ಐತೆ ಒಂದು 300 ಗ್ರಾಮ್ದ ನೂಡುಲು ಉಂಡತ ಅವು ಕಾಯಿ ಕಾಜು ಪುಪ್ಪುರ ಪಾಂಡರು ಅಂತ ಬೋಡು ಅವೆ ಉನ್ನೆನಿತ್ತೆ ಪಾಡಿ ಯಾನ ತುಲಿ ಇತ್ತೆ ಉನ್ನೇನು ಯಾನ ಇತ್ತೆ ಒಂದೇನು ನಿಕ್ ಪಾಡಿ ಐತೆ ಒಂತೊಂತನೆ ಪಾಡೋಡು ಇತ್ತೆ ನಮ್ಮ ಬಿರಿಯಾನಿ ಮಲ್ಪುಜ ಅಂಚೆನೆ ಒಂದು ಇತ್ತೆ ಪಾಡಿ ಇತ್ತೆ ಚೀಸ್ ಪಾಡ್ಗ ಸೊ ಒಂತೆ ಪಾಡ್ಗ ಕೂಡ ಅಂಚಿಡ್ದು ಎಂಕ್ ಆರ್ಡರ್ ಬತ್ತುಂಡು ಅದು ಓ ದೇವರೇ ಇತ್ತೆ ಕೂಡ ನೇತ ಮಿತ್ತು ಕೂಡ ಪಾಡಿಯೇನು ಸೊ ಒಂದು ಇತ್ತಾಂಡು ಒಂದೇನು ಪೂರ ಯಾನ್ ಬೊಕ್ಕ ಬೊಕ್ಕ ಅಂಚಿ ಇಂಚಿ ಮಲ್ಪೇನು ಬಣ್ಣ ತನಗೆ ಖುಷಿ ಆಪುನ ಸೊ ದಾದ ಮಲ್ಪೆ ಮತ್ತೆ ಪೂರ ಪಾಡು ತ್ಯಾಂಡೊಂದು ನನ್ನ ಕೆಲಸ ಉಂಟು ಒಂದು ಒಂದಿತ್ತೆ ಇಂಚಾಣ್ ಉನ್ನೇನು ಇತ್ತೆ ಬಾಕ್ ಆಫ್ ಪಂಡ ಓವೆನ್ ಇಡು ಮುಲ್ಪ ಜರ್ಮನ್ ಬಾಕ್ ಆಫ್ ಪನ್ಪುನಿ ಓವೆನ್ ಇಡು ತೀದು ನಿಕಲ್ಲ ಊರುಡು ಉಪ್ಪುಂಡತ್ತ ಓವೆನ್ ಪೂರ ಐಟ್ ಮಲ್ಪುಲೆ ನಾನು ಏನು ತೂಪೆ ಒಂದು ಓವೆನ್ ದಾಂತೆ ಎಂಚ ಮಲ್ಪರೆ ಉಂಡು ಆಪುಂಡು ಉಪ್ಪುಂಡದು ಎಂಕ್ ನನ್ನೊರ ತೂವೊಡು ಈ ಮಾತೆರೆಗ್ಲ ಒಂಜಿ ರುಚಿ ಉಪ್ಪುಂಡತ್ತ ಓಲ ಬಿರಿಯಾನಿ ಮಲ್ತಿನ ಲೆಕ್ಕಲ ಮಲ್ಪೋಲಿ ಅಂಚ ದಾಲೇಜಿ ಅಂಡ ಚೀಸ್ ಪಾಡ್ನತ ಐಕತ್ರ ತೂನಿತ್ತೆ ಅವೆನ್ ದುಂಬೆ ಬೆಚ್ಚ ಮಲ್ದೆ ಅವು ಒಂಜಿ 225 ಡಿಗ್ರಿ ಡಿಗ್ರಿ ಪನ್ಪೆರತ ಅಂಚ ಅವೆನ್ ಬೆಚ್ಚ ಮಲ್ತಿ ಬೊಕ್ಕ ಇತ್ತೆ ಕೊಣೋದು ಐಟ್ ದೀಪ ಒಂಜಿ 100 ಡಿಗ್ರಿಡ್ ಅವೇನು ಬೆಚ್ಚ ಮಲ್ಪೊಡು ಬೊಕ ಪನ್ಪೆ ಏತ್ ಏತ್ ಪೊರ್ತು ಬೋಡು ಪಂಡ್ ಬೊಕ ಪನ್ಪೆ ನಿಕಲೆಗ್ ತುಲೆ ಉಂದೇನಿತ್ತೆ ಆನು ಪಂಡ ಮಧ್ಯದ ಉಂದೇಟ್ ತೀತೆ ಅವೇನು ಓವೆನ್ ಇಡು ಅಂದ್ ಬೆಚ್ಚ ಆಪುಂಡಿತ್ತೆ ತೂ ಯಾನ್ ಟೈಮ್ ನಿಕಲೆಗ್ ಸಮಯ ಬೊಕ್ಕ ಪನ್ಪೆ ಪಂಡ ಏತ್ ಪೊರ್ತು ಬೋಡು ಪಂಡದು ಆತ್ ಪನ್ಪೆ ಅವು ಪಂಡ ಉಂದು ಆಪುಂಡು ಕೆಲವು ಸರ್ತಿ ಬೇಗ ಆಪುಂಡು ಕೆಲವು ಸರ್ತಿ ಒಂತೆ ತಡ ಆಪುಂಡು ಅಂಚ ತುಲೆ ಒಂದು ಆಂಡ್ ಬೆಚ್ಚ ಉಂಡು ಅಂದ್ ಯಾನಿತ್ತೆ ತುಲೆ ಯಾನಿಕೆ ಫೋಟೋ ತೋಜಾವೆ ಐಟ್ ಪೂರ ಉಂಡು ಶೋಕ್ ಉಂಡು ಚಾಂಡ್ ಬೆಚ್ಚ ಉಂಡು ಐಕತ್ರ ನೀ ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಕೊಡಾಡ್ಕನಮ್ಮ ಅಡೆಗೆ ಒಂಚೂರು ನಮ್ಮ ಊರದ ಕೊತ್ತಂಬರಿ ಸೊಪ್ಪು ಸೊ ಆಯ್ಕಂಡವು ಇತ್ತೆ ಪಂಡ 25 ನಿಮಿಷ ನಿಕಲೆಗ್ ಅವು ಓವೆನ್ದ ಒಂದು ಪಂಡ ಒಂದು ಆಪುಂಡು ಓವೆನ್ ಏತ್ ಪೊರ್ತು ಆಪುಂಡು ಪಂಡದು ಮುಲ್ಪ ಐತೆ ಎನ್ನ ಎಂಕಲ್ನ ಓವೆನ್ 25 ನಿಮಿಷ ಬೋಡಾಂಡ್ ಒಂದು ಪಂಡ ಪೂರ ಉಂದಾತಿನತ ಅಂಚಾದ ಕೆಲವರು ಇಂಚನೆ ಮಲ್ಪೆರು ಮುಲ್ಪದಕುಲು ನಮಕ್ ಪೂರ ಬೇಯ್ಪಾಯಿನ ಎಡ್ಡೆ ಅದು ಒಂಚೂರು ಅಂಡಲ ಬೇಯ್ಪಾದು ಕೈತದು ಪೊಲ್ಲುಡು ಮಸಾಲೆ ಪತ್ತದು ಪೂರ ಅಂಚ ಇತ್ತೆ ಆಂಡ ತುಲೆ ಏನಿತ್ತೆ ಉಂದೇನು ಒಣಸಿಗೆ ತಯಾರಾನಾಗ ಒಂದು ನಿಮಿಷ ಮಾಡ್ತದೆ ಒಂಚೂರು ಬೆಚ್ಚ ಉಂಟು ಅಂಚ ತುಲೆ ಇಂಚ ಉಂಟು ಪುಲಾಯ್ ಅವೇನಿತ್ತೆ ಯಾನ ಯಾವು ಅಡಿತೈತಿ ಪಾಡ್ಪು ಪಡ್ಲಾಂಡ್ ಐಕೊಂಚೂರು ಇಂಚಿನಿಗೆ ಇಂಚ ಮಲ್ಪುಗ ಎಂಚ ಮಲ್ಪುಗ ಬೆಚ್ಚ ಬೆಚ್ಚ ತಿನ್ನೋಡು ಹೆಚ್ಚು ಪೊತ್ತು ದಿವರ ಹೆಚ್ಚೊಂದು ಐಕತ್ರ ಸೊ ಉನಕ್ಕೆ ಪುದರ್ ಎಂಚಿನ ದೀಕ ತುಳುಟಿತ್ತೆ ಇಂಗ್ಲೀಷಿಡ್ ಕಾಸರೋಲೆ ಪನ್ಪೆರ್ ಪಂಡ ಪದರ್ ಪದರ್ ಪಂಡದು ಇತ್ತೆ ನಮ್ಮ ನೂಡುಲು ಚೀಸ್ ಪದರ್ ಪದರ್ಡ್ ತೀತಾತ ಅಂಚನೆ ಐಕ್ ನಮ್ಮ ಒಂದು ಕಾಯಿ ಕಜ್ಪುದ ನೂಡುಲ್ದ ಪದರ್ ಪಂಡದು ಪಂಡ ಯಾನೊಂಜಿ ತುಳುಟು ಒಂಚೂರು ಪನ್ನಿನಿ ಕಲೆಗ್ ಅಂಡ ಆಯ್ತಾ ಒಂದು ಬೇತೆ ಅವೇ ವೆಜಿಟೇಬಲ್ ನೂಡಲ್ ಕಸರೋಲೆ ಪಂದು ಅಂಚ ಎನ್ನ ತುಳು ಯಾನು ಸಾಧಾರಣ ಒಂಜಿ ಎಂಜಿನ ಅನ್ಪುತ್ತ ಊರ್ದ ಭಾಷೆ ಬಂದ್ಕ ನಮ್ಮ ಕಾಯಿ ಕಜ್ಪು ನೂಡುಲ್ದ ಅಟ್ಟಿ ಇಜಿಡ ಕಾಯಿ ಕಜ್ಪು ನೂಡುಲ್ದ ಪದರ್ ಅವೇ ಅಂಚ ಇತ್ತೆ ಕಾಯಿ ಕಾಜಿಪ್ಪುದ ನೂಡಲ್ ಕಸರೋಲ ತಿನ್ಕ ಬಲೆ ನಿಗಲ್ ಮಲ್ಪುಲೆ ಎಂಕ್ ಪಂಡ್ಲೆ ಕಮೆಂಟ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ಶೇರ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ನಿಗಲ್ನ ಭಾನುಮತಿ ಶೆಟ್ಟಿ ಯಾನ್ ನಿಕಲ್ನ ಮೋಕ್ಯದ ಭಾನುಮತಿ ಶೆಟ್ಟಿ ಅಂಚ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಯಾನು ಬಂಗ ಬರ್ಬೇಕ ನಿಕಲಿಗೆ ತೋಜ ಒಂದುಲ್ಲೆ ಅಂದ್ ಬೇಷ ಬೇಚ ತಿನ್ಲೆ ಮಲ್ಪುಲೆ ಜೋಕುಲೆ ಜವಣಲೆ ಒಂದು ನಿಕಲೆಗ್ ಎನ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಮಲ್ತಿನ ಒಂದು ಅಟೀಲ್ ತುಳುನಾಡದ ಬೊಕ್ಕ ಮಾತ ಒಟ್ಟು ಮಲ್ತದು ಎಂಜಿನ ಅನ್ಪೇರತ ಮಲ್ಟಿ ಕಲ್ಚರ್ ಅಂದ್ ಅಟೀಲ್ ದೆ ಅಯ್ಯೋ. ಸೊ, ಕಾಯಿ ಕಜ್ಪು ತಿನ್ನ ತಿನ್ನ ಪಂಡ ಒಂತೆ ಒಂದು ಕೀಮಲ ಪಾಡೋಲಿ ನಿಕ್ ಆ ಬೀಟ್ರೂಟ್ದ ಬದಲು ಕೀಮ ಪಾಡ್ಲಿ ಹಾಂಗ್ ಖಾಲಿ ಕೀಮಲ ಹಾಕೊಂಡು ಅಣ್ಣಲ ಒಂತೆ ಕಾಯಿ ಕಜ್ಪು ಇತ್ತುಂಡ ಎಡ್ಡತ್ತೆ ಜೀವಗ್ ಎಡ್ಡೆ ಜೀವಗು ಸತ್ವ ಬರ್ಪುಂಡು ಆರೋಗ್ಯ ಆಪುಂಡು ಯಾನು ತುಲಿತೆ ಇದು ಪ್ರಯಾಣಲ ಎಂಕ ಕಣ್ಣು ಮಾಡೋಡ್ತೀನಿ ಪೋದು ಬರ್ಪೆ ನಿಗಲ್ನ ಭಾನುಮತಿ ಶೆಟ್ಟಿ.